ಮಣ್ಣು ಲೂಸ್ ಮಲ್ತಿಯೊಂದೆ ಇತ್ತೆ ಪಾಡ್ಗ ಗೊಬ್ಬರ ಮಣ್ಣು ದೆತ್ತದು ಐತ ಅಡಿಟ್ ಪಾಡ್ದು ಬುಂಡಾಂಡ್. ರಡ್ಡ್ ಗುಲಾಬಿ ಗಿಡಕ್ ತಕ್ಕ ಮಲ್ತಿನ ಆತೆ. ನೀರುಳ್ಳಿ ಸಿಪ್ಪೆ, ಬೆಳ್ಳುಳ್ಳಿ ಸಿಪ್ಪೆ ಪೂರ ವೇಸ್ಟ್ ಮನ್ಪೆರೆ ಪೂತ ಗಿಡತ ಮುದೆಲ್ಗೆ ಪಾಡೋಡು. ಕೆಲ ಜನ ಪನ್ಪೆರ್ ಅವು ಉದಲ್ ಪತ್ತುಂಡು ನೀರುಳ್ಳಿ ಸಿಪ್ಪೆ ಪಾಂಡ ಪನ್ಪೆರ್. ಐಕ್ಕೋಸ್ಕರ ಇಂಚ ಗೊಬ್ಬರ ಮಲ್ತ್ ಪಾಡ್ನು. ಈತೆ ಗೈಸ್, ಸಿಂಪಲ್ ಅದು ಈತ ಟಿಪ್ಸ್. ಇನಿ ಜಮ್ನೆಲ್ದ ಚಟ್ನಿ ಮಲ್ಪುಗ ಪಂಡದು. ಖಾಲಿ ಜಮ್ನೆಲ್ ಚಟ್ನಿ ಮಲ್ತನ ಎಡ್ಡೆ ಆಪುಜ. ಐಕ್ ನುಂಗೆಲ್ ಮೀನ್ ಪಾಂಡ ಮಸ್ತ್ ಸೂಪರ್ ಆಪುಂಡು. ಗಂಜಿಲ ಜಮ್ನೆಲ್ ಚಟ್ನಿ ರೆಡಿ ಮಲ್ತು ವನಸ್ ಮಲ್ಪುಡು, ಮಸ್ತ್ ಸೂಪರ್ ಆಪುಂಡು. ಒಂದು ಪೂರ ಇತ್ತೆ ಏರು ಪೂರ ತಿನ್ಪೆರ್ ಗೈಸ್. ಇತ್ತೆ ಪೂರ ವೆರೈಟಿ ವೆರೈಟಿ ಅಡಿಗೆ ಮಲ್ತು ತಿನ್ಪೆರ್. ಒಂದು ಪೂರ ದುಂಬು ಮಲ್ತೊಂದಿತ್ತೆರ್ ಜಮ್ನೆಲ ಚಟ್ನಿ, ಪುನರಪ್ದ ಚಟ್ನಿ ಅಪುರ ಮಲ್ತೊಂದಿತ್ತಿರ್ತೆ. ಇತ್ತೆ ಅವು ಪೂರ ತಿನಗ ಎಲ್ಲಕ್ಲೆಗ್ ಅವು ಇಷ್ಟನೇ ಆಪುಜಿ. ನಮ್ಮ ವೀಡಿಯೋ ಮಲ್ತು ಬಂಡಲ ತೂಪುಜಿ ಅತೆ ಪಂಡ ನಮಕ್ ಅವೇ ಟೇಸ್ಟ್ ಆದಿಪ್ಪುಂಡು ಊರ್ದಕ್ಲೆಗ್. ಇತ್ತೆ ದಾದ ಗೊತ್ತು, ಇತ್ತೆ ಪೂರ ಸ್ಪೆಷಲ್ ಸ್ಪೆಷಲ್ ಅಡಿಗೆಲತ್ತ ಐಟಮ್ಲ ಜಾಸ್ತಿ ಆತುಂಡು. ಅಂಚ ಅವೇ ಟೇಸ್ಟ್ ಆದಿಪ್ಪುಂಡು. ಉಂದು ಪೂರ ಏರ್ಲ ತಿನ್ಪುಜೆರ್. ಐಕ್ ಯಾನ್ ಇನಿ ಎಂಕ್ ಪೂರ ಉಂದು ಪೂರ ಮಸ್ತ್ ಇಷ್ಟ. ಊಡು ಪೂರ ತಿಕ್ಕುನುಂಡು ಅತ್ ಏನ ಪೂರ ತಿಕ್ಕುನುಂಡು. ಅವೇ ಟೈಮ್ ತಿಂದುಂಡ ನಮಕ್ಲ ಟೇಸ್ಟ್ ಗೊತ್ತಾಪುಂಡು. ಜಮ್ನೇರು ಕೆಲಕ್ ಜಮ್ನೇರು ಪಂಡ ಏನಂದೆ ಗೊತ್ತಿಜ್ಜಿ. ಜಮ್ನೇರ್ಲು ಚಟ್ನಿ ಆಪುಂಡು ನುಂಗೆಲ್ ಮೀನ್ ಪಾಡ್ದು ಉಂದು ಎಣ್ಣೆ ದಿಪ್ಪೆರ್. ನುಂಗೆಲ್ ಮೀನ್ ಸಾರ್ಲ ಮಲ್ಪುಡು ಜಮ್ನೇರು ಪಾಡ್ದು, ಸೂಪರ್ ಆಪುಂಡು. ಜಮ್ನೇರ್ಲು ಪಂಡ ತಿನರೆಲ ಮಸ್ತ್ ಸೂಪರ್ ಆಪುಂಡು. ಕೆಲದಕ್ಲೆಗ್ ಗೊತ್ತಿಜ್ಜಿ, ನೆನ್ ತೂದುಲ ಗೊತ್ತಿಪ್ಪರೆ ಇಜ್ಜಿ. ಇತ್ತೆ ಐತ ಸೀಸನ್, ಜಮ್ನೇರ್ಲು ಆಪುನ ಸೀಸನ್. ಇತ್ತೆ ತಿಕ್ಕುನಗರ ನಿಕ್ಲು ಟ್ರೈ ಮಲ್ಪಲೆ ಚಟ್ನಿ ಅಂಚಿನ ನುಂಗೆಲ್ ಮೀನ್ ಸಾರು. ನಮಕ್ ಟೇಸ್ಟ್ಲ ಗೊತ್ತಾಪುನ ಐತ. ಈ ಟೊಮೆಟೊ ಬಟಾಟೆ ತಿಂದುದು ಐತ ಟೇಸ್ಟ್ ಚೇಂಜ್ ಇಪ್ಪುಂಡು. ಇತ್ತೆ ಪನ್ಪಂದ್ರೆ ನಮ್ಮ ಇಲ್ಲಡೆ ತರಕಾರಿ ಮಲ್ತಿನ ರುಚಿ ಜಾಸ್ತಿಗೆ, ಅಂಗಡಿದ ಕೊಡಂತಿನ ರುಚಿ ಆತ್ ಇಪ್ಪುಜಿ. ತುಳು ಪೂರ ನಮಕ್ ಮಸ್ತ್ ಎಡ್ಡೆ ಆತೆ. ಐಕ್ಕೋಸ್ಕರ ಇನಿ ಜಮ್ನೇರ್ಲ ಚಟ್ನಿಲ ಗಂಜಿಲ ಆವೊಡು, ಸೂಪರ್ ಆಪುಂಡು ಒಣಸುಗು. ಜಮ್ನೇಲ್ ಚಟ್ನಿಗೆ ಏನು ಬರ ಮಸಾಲೆ ತಂದು ತುಕ್ಕಗಾಯಿ ಸೇಳು ಮುಂಚಿ, ಒಂಚೂರು ಮೆತ್ತೆ, ಚೂರು ದಾಸ್ಮಿ, ಅಂಚೆ ಒಂದು ಚಮಚ ಕೊತ್ತಂಬರಿ, ಕಾಲು ಚಮಚ ಆತು ಜೀರಿಗೆ. ಪುಳಿ ಪಾಡ್ರೆಜ್ಜಿ, ಜಮ್ನೇರ್ಲು ಪುಳಿ ಆತ ಗೈಸ್, ಅಂಚ ಪುಳಿ ಪಾಡೊಚ್ಚಿ. ಖಾಲಿ ಜಮ್ನೇಲ್ ಚಟ್ನಿ ಅಂಡ ಎಡ್ಡೆ ಆಪುಜಿ. ನುಂಗೆ ಮೀನು ಪಾಂಡ ಸೂಪರ್ ಆಪುಂಡು. ಒಂತೆ ತಾರೆ ಪಾಡೋಡು. ನಿಕ್ಲು ಜಾಸ್ತಿ ಮಲ್ಪುವರ್ನ ಚಟ್ನಿ ಮುಂಚಿಲ ಮಸಾಲೆ ಅಂತ ಜಾಸ್ತಿ ಪಾಡೋಡು. ಪುಳಿ ಉಂಡತ್ ಜಮ್ನೇಳು, ಪುಳಿ ಖಾರ ಕರೆಕ್ಟ್ ಬೋಡು ಚಟ್ನಿಗೆ, ಮಸ್ತ್ ಸೂಪರ್ ಆಪುಂಡು. ಬೊಕ ನುಂಗೆಲ್ ಮೀನು ಪಾಡ್ಜಿಂಡ ಆತ್ ಸೂಪರ್ ಆಪುಜಿ. ಬಣ್ಣ ಜಮ್ನೇರು ಪುಳಿ ಅತ್ತ, ನುಂಗೆಲ್ ಮೀನು ಪಾಡ್ದನ ಸೂಪರ್ ಆಪುಂಡು. ಈತೆ ಸಿಂಪಲ್ ಆದ ಮಸಾಲ. ಬೊಕ್ಕ ಚೂರು ಮಂಜಲ್ದ ಪೊಡಿ ಪಾಂಡಾಂಡ್, ಒಂತೆ ತಾರಾಯಿ. ಯಾನ್ ಅರ್ಧ ಗಡಿ ತಾರೆ ಪಾಡೊಂದುಲ್ಲೆ. ಬೊಕ್ಕ ಮೂಜಿ ಜಮ್ನೇಳು ದೆತೊಂದುನತ ಶೋಕು ಕ್ಲೀನ್ ಮಲ್ತ್ ಕಟ್ ಮಲ್ತಿಯೊಂತೆ ಪೋಯಿ ಇತ್ತೆ ಗ್ರೈಂಡ್ ಮಲ್ಪುಗ. ಎಣ್ಣೆ ಪಾಡ್ದು ಪೂರ ಫ್ರೈ ಮಲ್ತೊನುಗ. ಗ್ರೈಂಡ್ ಮಲ್ತ್ ಬೊಕ್ಕ ನಿಕ್ಲೆ ತೊಜಪುವೆ. ಲಾಯ್ಕ್ ಕ್ಲೀನ್ ಮಲ್ತದೆ ಕಿನ್ನೆ ಕಿನ್ನೆ ಮಲ್ತ್ ಕಟ್ ಮಲ್ತಿಯೊಂತಲೆ. ಇಂಚ ಕಟ್ ಮಲ್ತೀತೆ ತಲೆ. ಒಂತೆ ತಾರೆ, ಈತೊಂತೆ ತಾರೆ ದೆತೊಂದೆ. ಇತ್ತೆ ಎಣ್ಣೆ ಪಾಡ್ದು ಫ್ರೈ ಮಲ್ಪುಗ. ಮಸಾಲ ಮಸಾಲ ಪಾಡ್ಗ, ಮಂಜಲ್ ಪಾಡಿಯೆ. ಅಂಚನೆ ಜಮ್ನೇರಲ್ಲಿ ಉಪ್ಪುಲ, ಮೂಲು ತಾರಾಯಿ, ಮೂಜಿ ಬೆಳ್ಳುಳ್ಳಿ, ಒಂಚೂರು ನೀರುಳ್ಳಿ ತುಲಿ. ಇತ್ತೆ ಪಾಡ್ದು ಚೂರು ನೀರು ಪಾಡ್ದು ನೈಸ್ ಗ್ರೈಂಡ್ ಮಲ್ತನಾಡು, ಜಾಸ್ತಿ ಬೊರ್ಚಿ. ಏತ್ ಏತ್ ನೈಸ್ ಆಪುಂಡು ನೈಸ್ ಗ್ರೈಂಡ್ ಮಲ್ತೊಂಬತ್ತಂಡ ಅಂಡು. ಗ್ರೈಂಡ್ ಮಲ್ತೀಯ ಗೈಸ್. ದೆಲೆ ಮೂಲು ನುಂಗೆಲ್ ಮೀನು ದೆತ್ತೊಂದು, ಅವು ನುಂಗೆಲ್ ಮೀನು ಲಾಪುಂಡು. ಲಾಯ್ಕನೆ ಫ್ರೈ ಮಲ್ತ ನೋಡು. ಶೋಕ್ ಮಲ್ತ್ ಫ್ರೈ ಮಲ್ತಕ್ಕ ಚಟ್ನಿ ಮಿಕ್ಸ್ ಮಲ್ತಂಡ ಅಂಡ್. ನಿಕ್ಲೆಗ್ ಏತ್ ಖಾರ ಬೋಡು, ಉಪ್ಪು ಖಾರ ಊದು ಚಕ್ ಮಲ್ತಂಡ ಅಂಡ್ ಚಟ್ನಿಗ್ ಆತೆ. ಮಸ್ತ್ ಖಾರ ಮಲ್ದು ಜನ ಬಾಳೆ ಪೂರ ತಿನ್ಪೆತ್ತೆ ಐತ. ಐಕ್ಕೋಸ್ಕರ ಅಂತೆ ಮೀಡಿಯಮ್ ಖಾರ ಮಲ್ತಿನು. ಈಗ ನಾಯಿ ಒಂಜಿ ಬೊಬ್ಬೆಡು ನಿಲ್ಲೋದು. ಇತ್ತೆ ಚಟ್ನಿಗೆ ಮಿಕ್ಸ್ ಮಲ್ತೊನ್ಗ. ನುಂಗೆ ಮೀನು ತಲೆ ಫ್ರೈ ಮಲ್ತ ಆತಂಡು, ಶೋಕ್ ಮಲ್ತ್ ಮಿಕ್ಸ್ ಮಲ್ತೊಂಡ ಅಂಡ್. ಜಮ್ನೆಲ್ದ ನುಂಗೆ ಮೀನು ಚಟ್ನಿ ರೆಡಿ ರೆಡಿ ಆಂಡ್. ಇಲ್ಲಿ ಸೂಪರ್ ಆಪ್ ವನಸ್ ಮಲ್ಪೊಡು. ತುಳು ಏತ್ ಶೋಕ್ ಬೈದಿರ್ ಬಂಡದು. ಇಷ್ಟ ಅಂಡ ಗೊತ್ತುಂಟ ಗೈಸ್, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪ್ಲೆ. ಅಂಚನೆ ವೀಡಿಯೋದ ಸಪೋರ್ಟ್ ಮಲ್ತಾರ ಮಸ್ತ್ ಖುಷಿ ಆಪುಂಡು. ಎಡ್ಡೆ ವೀಡಿಯೋ ಪಾಡ್ರಲ್ಲ ಖುಷಿ ಆಪುಂಡು ಎಂಕ್ಲೆ ಗೈಸ್. ನಿಕ್ಲ ಸಪೋರ್ಟ್ ಏಪೋಲ ಬೋರ್ಡ್ ಎಂಕ್ಲೆ ಗೈಸ್. ಮೂಲು ಪದ್ಪೆ ಸುಕ್ಕಲ ರೆಡಿ ಮಲ್ತೆ. ಪದ್ಪೆ ಸುಕ್ಕಲ ಜಮ್ನೆಳ್ಳ ನುಂಗೆ ಮೀನು ಪಾಡ್ ಚಟ್ನಿ ವನಸ್ ಇತ್ತೆ ವನಸ್ ಮಲ್ಪುಡ್ತಿಲ್ಲ ಗೈಸ್. ಕೋಡೆ ನೈಟ್ ಹಸ್ಬೆಂಡ್ ತರಕಾರಿ ಪೂರ ದೇರ್ ಅಂಚ ಇತ್ತೆ ಕ್ಲೀನ್ ಮಲ್ಪೊಡು ವನಸ್ ಮಲ್ತೆ ಇಂದಕ. ತುಲೆ ಮಾಮಿ ಲೆಜ್ಜೆರ್, ಮಾಮಿ ಎಂಕ್ಲೆಲ್ಲಾಗ ಪೋತೆರ್, ನಪ್ಪೆಲ್ಲ ಪೋತೆರ್ ಮಾಮಿ. ಅಪ್ಪ ಬತ್ತಿತ್ತೆರ್ ಅಂಚ ಅಪ್ಪನೊಟ್ಟಿಗೆ ಪೋತೆರ್. ಮಸ್ತ್ ಬೇಲೆ ಉಂಡು, ಉಂದೆನ್ ಪೂರ ಕ್ಲೀನ್ ಮಲ್ತಿತ್ತೆ ಫ್ರಿಜ್ ದೀಯರೆ ಮತ್ತೆ ಉಂಡು. ಬೇಗ ಇತ್ತೆ ವನಸ್ ಬಾಲೆ ಪೂರ ಕೊರ್ರ ಉಂಡು. ವನಸ್ ಮಲ್ತಿ ಬೊಕ್ಕ ತೂಕ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೇನು. ಇನಿ ಒಂಜಿ ಗುಲಾಬಿ ಗಿಡಕ್ಕು ಲಿಕ್ವಿಡ್ಲ ಅಂಚನೆ ಒಂಚೂರು ಗೊಬ್ಬರ ಮಲ್ಪೊಡು, ರೆಡಿ ಮಲ್ಪೊಡು ಪಂಡ್ದು ತಕ್ಷಣ ಮಿಕ್ಸ್ ಗ್ರೈಂಡ್ ಮಲ್ತದು ಗುಲಾಬಿ ಗಿಡಕ್ಕೆ ಪಾಡ್ನ. ಐನ್ ತೂಕ ಗೈಸ್ ಎಂಚ ಮಲ್ಪುನು ಪಂಡ್ದು. ನಮಕ್ ಪೂ ಪೂರ ಗುಲಾಬಿದ ಪೂ ಆಯಿಂದಕ್ಕ ಮಸ್ತ್ ಚಿಗುರು ಬರಡು, ಪೂ ಆವಡಂಡ ದಾದ ಇಲ್ಲಡ ಟಿಪ್ಸ್ ಯಾನ್ ಪಂದ್ ಕೊರ್ಪೆ. ಗುಲಾಬಿ ಗಿಡಕ್ಕು ಅಂಚನೆ ನೀರುಳ್ಳಿದ ಚೋಲಿ, ಅಂಚನೆ ನೀರುಳ್ಳಿ ಬೊಕ್ಕ ಚಾತ ಪುಡಿ. ನಮ್ಮ ಚಾ ಮಲ್ಪತಿ ಚಾತ ಪುಡಿ ವೇಸ್ಟ್ ಮಲ್ಪರಲ್ಲಿ ಅಂಚನೆ ರೆಡಿ ಮಲ್ತ ದೀಯೋಡು, ಗುಲಾಬಿ ಗಿಡಕ್ಕು ಪಾಡೋಡು ಲಾಯ್ಕ್ ದೆಕ್ಕದು. ಯಾನಿನಿ ಚಾ ಮಲ್ಪನ ಚಾತ ಪೊಡಿ ದೆತ್ತೊಂದೆ ಅಂಚದು ಐನ್ ಎಂಚ ಮಲ್ ರೆಡಿ ಮಲ್ಪುನ ತೂಕ ಗೈಸ್. ನಮಕ್ಲ ಒಂಜಿ ಇಷ್ಟ ಅದು ಒಂಜಿ ಗುಲಾಬಿ ಗಿಡ ಕೊನಪ್ಪ. ಮಸ್ತ್ ಪೂ ಆಯ್ಜಿನ ಮಸ್ತ್ ಬೇಜಾರಪ್ಪ ನಮಗೆ ಇಲ್ಲ ಕೊನತೆ. ಐಕ್ಕೋಸ್ಕರ ಯಾನ್ ಇಲ್ಲಡೆ ಸಿಂಪಲ್ ಆದ ಟಿಪ್ಸ್, ಚಿಗುರಲ ಪೂ ಗಮ್ಮತಾರ ಏನು ಮಲ್ಪೊಲಿ ಪಂಡುದು. ಮೈನ್ ಟಿಪ್ಸ್ ಒಂಜಿ ಏಡುದ ಗೊಬ್ಬರ ಇತ್ತಿನ ಮಸ್ತ್ ಎಡ್ಡೆ ಆಪುಂಡು. ಏಡುದ ಗೊಬ್ಬರ ಪೂರ ಪಾಡೋಡು ಆಪುಂಡು. ಅಂಚನೆ ಇತ್ತೆ ನೀರುಳ್ಳಿದ ಚೋಲಿ, ನೀರುಳ್ಳಿ ಚೋಲಿ, ಬರದ ಬಂದ ಚೋಲಿ ಅಂಚ ಪೂರ ನೀರು ಪಾಡ್ದು ಮೂಜಿ ದಿನ ದೀಯೋಡು ದೊಂಬುಡು. ಐದು ಬೊಕ್ಕ ಒಂಜಿ ಬಾಲ್ದಿ ನೀರಿಗೆ I mix ಮಲ್ತುಂಡು ಒಂಜಿ ಪಾಟೆನ್ ಮಿಕ್ಸ್ ಮಲ್ತದು ಗುಲಾಬಿ ಗಿಡಕ್ಕೆ ಡೈಲಿ ಪಾಡೊಂದು ಬೇಡ. 15 ದಿನಕ್ಕೊರ ಇಂಚ 2 ವಾರಕ್ಕೊರ ಇಂಚ ಮಲ್ತ ಮಲ್ತುಂಡ ಯಾವುದು ರೆಡಿ ಮಲ್ಪಕು. ಇಂಚ ಮಲ್ಪ ಕಟ್ ಮಲ್ತದೆ. నాకు ಸಿಪ್ಪೆ ದಕ್ಕರಿಜ್ಜಿ, ಸಿಪ್ಪೆಲ್ಲ ಬೋಡು. ಲಾಯ್ಕ್ ಮಲ್ತದು ಸಿಪ್ಪೆ ದೆಪ್ಪುಗ. ಸಿಪ್ಪೆ ದಕ್ಕರಿಜ್ಜಿ, ಈ ಮಿಕ್ಸ್ ಜಾರ್ ಪಾಡೋದಿಲ್ಲ ಸಿಪ್ಪೆಲ್ಲ. ಸಿಪ್ ಅಂತ ಸಿಪ್ಪೆ ದಿದಿತ್ತೆ ನೈಲ ಬೇಡ. ಚಾತ ಪೊಡಿ ಪಾಡುಗ. ಚಾ ಮಲ್ತ್ ಅದು ವೇಸ್ಟ್ ಅದು ಇಪ್ಪುನತೆ ನಮ್ಗೆ ದಕ್ಕುನ ಬದಲು ಇಂಚ ಗುಲಾಬಿ ಗಿಡಕ್ಕೆ ಪಾಡು, ಮಸ್ತ್ ಪೂಲ್ ಆಪುಂಡು. ಇತ್ತ ಕಟ್ ಮಲ್ತೊನ್ಗ. ಇತ್ತ ಬಾರದ ಪಂದ್ ಆ್ಯಪಲ್ ಸಿಪ್ಪೆ ಪೂರ ವೇಸ್ಟ್ ಮಲ್ಪರಜ್ಜಿ, ಪೂತ ಗಿಡಕ್ಕೆ ಪಾಡೋಡು. ಲಿಕ್ವಿಡ್ ಮಲ್ತ್ ಮಸ್ತ್ ಪೂಲ್ ಆಪುಂಡು. ಇಂಚ ಕಟ್ ಮಲ್ತದು ಇಂದೆಲ್ಲ ಮಿಕ್ಸ್ ಜಾರ್ ಪಾಡೋದಿಲ್ಲ. ನೈಸ್ ಗ್ರೈಂಡ್ ಆವೊಡು ಇಜ್ಜಿ, ತರಿ ತರಿ ತಿನ್ನರ ದಾಲ್ ಆಪುಜಿ. ನಮ್ಮ ಏಪಲ ಗುಲಾಬಿ ಗಿಡಕ್ಕೆ ಗೊಬ್ಬರ ಪಾಡ್ನಗ ಚೂರು ಮಣ್ಣು ಲೂಸ್ ಮಲ್ತದು ಪಾಡುದು. ಮಿಕ್ಸ್ ಜಾರ್ ಪೂರ ಪಾಡಿ ಈತೆ ನನ್ನ ಮಿಕ್ಸ್ ಗ್ರೈಂಡ್ ಮಲ್ತುಂಡು. ತುಲೆ ಸಿಂಪಲ್ ಉಂಡು ದಾಲ ಬಂಗ ಇಜ್ಜಿ. ಬೊಕ್ಕ ಒಂಜಿ ಕುಡನ್ ಟಿಪ್ಸ್ ದಾದ ಗೊತ್ತುಂಡೆ? ಇದ ಗುಲಾಬಿದ ಗಿಡ ಕೊನತಿ ಬೊಕ್ಕ ಸೈಪುಂಡು. ಐಕ್ ಕುರಿ ನೀರು ಮಂಜಲ್ ಪಾಡ್ದು ನೀರಿಗೆ ಕರ್ಬ ಕೈತ್ ದಿಯೋಡು. ಐಕ್ ಕುರಿ ನೀರು ಮಲ್ತಿನ ಐನ್ ಗಿಡಕ್ಕೆ ಪಾಂಡಾಂಡ್ ಅವುಲ ಮಸ್ತ್ ಎಡ್ಡೆ. ಗ್ರೈಂಡ್ ಮಲ್ತ್ ಬೊಕ್ಕ ತಜಪ್ಪ ಎಂಚ ಬತ್ತುಂಡು. ನೀರು ಪಾಡ್ಡೆಜ್ಜಿ, ತರಿ ತರಿ ಅದು ನೈಸ್ ಆವೊಡೊಂದು ಇಜ್ಜಿ. ತರಿ ತರಿ ಇತ್ತಿನಾಂಡ್ ನೈಸ್ ಆವೊಡೊಂದು ಇಜ್ಜಿ ತುಲಿತ್. ನೆತ್ತ ಪೋಯಿತ ಗುಲಾಬಿ ಗಿಡಕ್ಕೆ ಪಾಡ್ಗ. ಮಣ್ಣು ಲೂಸ್ ಮಲ್ತಿಯೊಂದೆ ಇತ್ತೆ ಪಾಡ್ಗ ಗೊಬ್ಬರ. ಮಣ್ಣು ದೆತ್ತದು ಐತ ಅಡಿಟ್ ಪಾಡ್ದು ಉಂಡಾಂಡ್. ರಡ್ಡ್ ಗುಲಾಬಿ ಗಿಡಕ್ಕೆ ತಕ್ಕ ಮಲ್ತಿನ ಆತಿ. ಇಂಚ ಮಣ್ಣು ಪಾಡ್ದು ಬುಂಡಾಂಡ್. ಬಿತ್ತು ಪೂರ ಪಾಡ್ದೆ ಲಾಯ್ಕ್ ಕೊಡ್ಡಿದುಂಡು. ಬತ್ ಬಚ್ಚಂಗಾಯ್ದ ರಡ್ಡ್ ಮೂಜಿ ಗಿಡ ಉಂಡು. ನೆಕ್ಲ ಸೇಮ್ ಇಂಚ ಮಣ್ಣು ಲೂಸ್ ಮಲ್ತೊನೊಡು. ಏಪಲ ಗೊಬ್ಬರ ಪಾಡ್ನಗ ಮಣ್ಣು ಲೂಸ್ ಮಲ್ತ್ ಏಪಲ ಪಾಡು. ಅಪಲ ಆಯ್ಕ್ ಚಿಗುರ್ಲ ಬುಡ್ಪುಂಡು. ಇಲ್ಲ ಕೆತ್ತಿದ ಗೋಡು ಪೂರ ವೇಸ್ಟ್ ಮನ್ಪರಲ್ಲಿ, ಕೆತ್ತಿದ ಗೋಡು ಪೂರ ಪಾಡ್ಬೆನ್. ಕೆತ್ತಿದ ಗೋಡು ಮಂಜಲ್. ನೆತ್ತ ಮಿತ್ತ್ ಮಣ್ಣು ಪಾಡ್ದು ಬುಡ್ಂಡ ಇಂಚ. ನೀರುಳ್ಳಿದ ಸಿಪ್ಪೆ, ಬೆಳ್ಳುಳ್ಳಿ ಸಿಪ್ಪೆ ಪೂರ ವೇಸ್ಟ್ ಮನ್ಪರಲ್ಲಿ, ಪೂತ ಗಿಡತ ಮುದೆಲ್ಗೆ ಪಾಡೊಡು. ಲಿಕ್ವಿಡ್ ಮಲ್ತ್ ಪಾಂಡ ಮಸ್ತ್ ಎಡ್ಡೆ ಆಪುಂಡು. ಯಾನ್ ಲಿಕ್ವಿಡ್ ಮಲ್ತ್ ಪಾಡ್ನು. ಕೆಲ ಜನ ಪನ್ಪೆರ್ ಅವು ಉದಲ್ ಪತ್ತುಂಡು ನೀರುಳ್ಳಿ ಸಿಪ್ಪೆ ಪಾಂಡ ಪನ್ಪೆರ್. ಐಕ್ಕೋಸ್ಕರ ಇಂಚ ಗೊಬ್ಬರ ಮಲ್ತ್ ಪಾಡ್ನು. ಈತೆ ಗೈಸ್, ಸಿಂಪಲ್ ಅದು ಈತ ಟಿಪ್ಸ್. ಕ್ಲೀನ್ ಮಲ್ತೊಂದಿಲ್ಲ ಇತ್ತೆ.